ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತ ಇನಿ ನಮ ಒಂಜಿ ಸಿಂಪಲ್ ಸಾರ್ ಮಲ್ಪುಗ. ಟೊಮೆಟೊ ಪೂರ ಪಾಡಂದೆನೆ ಖಾಲಿ ಪುಳಿತ ಸಾರ್ ದಾಲ ಬೋಡುಂದಿಚ್ಚಿನಕ್ ಖಾಲಿ ಒಂಜಿ ನೀರುಳ್ಳಿ ಇತ್ತಂಡ ಯಾವು ಸಾರ್ ರೆಡಿ ಆಪುಂಡು. ಬಲೆ ಎಂಚ ಮಲ್ಪುನ್ ತೂಕ. ಮೂಲೊಂಜಿ ಅನ್ ಕಿನ್ಯ ಉಂಡೆ ಪುಳಿ ದೆತ್ತೊಂದೆ. ಉಂದು ಪುಳಿನಿತ್ತೆ ಒಂಜಿ ಗ್ಲಾಸ್ ನೀರುಡು ನನೆಪೊಡು. ಇಂಚ ಪಾಡ್ದಿತ್ತೆ ಪುಳಿನ ಸರಿ ಪೂಜೆಂಕ್ ದೆತ್ತೊನೊಡು. ಕೆಲವು ಪುಳಿ ಮಸ್ತ್ ಪುಳಿ ಇಪ್ಪುಂಡು, ಕೆಲವು ಆತಿಪ್ಪುಜಿ. ತುಲೆ ನಿಕಲ್ನ ಪುಳಿ ಎಂಚ ಉಂಡುಂದು ಹೆಚ್ಚಾಯ್ತುನ ಒಂಚೂರೆ ಪಾಂಡೆ ಯಾವು. ಉಂದು ಎನ್ನ ಪುಳಿ ಹದ ಉಂಡು. ಇಂಚ ಅದು ಒಂಜಿ ಉಂಡೆಡು ಒಂಜಿ 4 ಜನ ಕಾಪುನಾತ್ ಸಾರ ಆಪುಂಡು ನೆಟ್. ಉಂದೆತ್ತ ಸರಿ ಇಂಚ ಪೂಜೆಂಕೊಡು. ಪೂಜೆಂಕದು ಒಂತೆ ಒಗ್ಗರಣೆ ಆನೆಟ ನೆನಪು ನೆನೆತು ದೀವೊಡು. ಇತ್ತೆ ನಮ್ಮ ಒಗ್ಗರಣೆ ದೀಕ. ಬನಲೆಗ್ ಮೂಲು ಯಾನು ಒಂಜಿ ಚಮಚದ ಎಣ್ಣೆ ಪಾಡೊಂದುಲ್ಲೆ, ಒಂಚೂರು ಮಲ್ಲ ಚಮಚೊಡು ಎಣ್ಣೆ ಪಾಡೊಡು. ಇತ್ತನೆಕ್ ದಾಸಿಮಿ ಪಾಡ್ಗ, ಎಣ್ಣೆ ಬೆಚ್ಚಾನಗ ಒಂಜಿ ಚಮಚ ದಾಸಿಮಿ ಪಾಡೊಂದುಲ್ಲೆ. ದಾಸಿಮಿ ಪೂಡ ಒಂದುಂಡು. ಇತ್ತೆ ನಮ್ಮ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಇಂಚ ಕಿನ್ಯ ಕಿನ್ಯ ಕಟ್ ಮಲ್ತ್ ಪಾಡ್ಗ. ಮೂಲೊಂಜಿ 4 ಬೆಳ್ಳುಳ್ಳಿ ದೆತ್ತೊಂದಾನ್, ಬೊಕ್ಕ ಒಂಜಿ ಕಿನ್ಯ ತುಂಡು ಶುಂಠಿ ಒಂಜಿ ಅರ್ಧ ಇಂಚಿದಾತ್. ಉಂದು ಕಿನ್ಯ ಕಟ್ ಮಲ್ತದ ಪಾಂಡೆ ಯಾವು. ಬೇರ್ ಸೊಪ್ಪು ಪಾಡ್ಗ. ನೆನೆತ್ ಒಂಚೂರು ಫ್ರೈ ಮಲ್ತದು ನೀರುಳ್ಳಿ ಪಾಡೊಡು. ಒಂಜಿ ನೀರುಳ್ಳಿ ಪಾಡ್ದಾನ. ಉಂದೆನ್ ಫ್ರೈ ಮಲ್ಪುಗ. ನೀರುಳ್ಳಿನ ಲೈಟ್ ಬ್ರೌನ್ ಆನ ಮುಟ್ಟ ಫ್ರೈ ಆವೊಡು. ಎಣ್ಣೆ ಒಂಚೂರು ಹೆಚ್ಚ ತೋಜುಂಡ ನಿಕುಲು ಕಮ್ಮಿ ಪಾಡ್ಲೆ. ಮತ್ತೆ ಲೈಟ್ ಬ್ರೌನ್ ಆಂಡ್. ಇತ್ತೆ ನಮ್ಮ ಮಸಾಲ ಪಾಡ್ಗ. ಒಂಜಿ ಚಮಚ ಕೆಂಪು ಮುಂಚಿದ ಪುಡಿ, ಅರ್ಧ ಚಮಚದಾತ್ ಕೊತ್ತಂಬರಿದ ಪುಡಿ, 1/4 ಚಮಚ ಜೀರಿಗೆದ ಪೊಡಿ, 1/4 ಚಮಚ ಮಂಜಲ್ದ ಪೊಡಿ. ನಿಕುಲು ಬೋಡಂಡ ಒಂದಿಕ್ಕೆ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಲಿ, ಇಜ್ಜಿಂಡ ಸಾಂಬಾರು ಪೌಡರ್ ಬೋಡಂಡೆಲ್ಲ ಪಾಡೊಲಿ. ಒಂದಿತ್ತೆ 2 ನಿಮಿಷ ರೋಸ್ಟ್ ಮಲ್ಪೊಡು. ಇತ್ತೆ ರೋಸ್ಟ್ ಆಂಡ್ ಮಸಾಲೆ ಪೂರ. ಇತ್ತೆ ಒಂದು ಪುಳಿತ ನೀರು ನೆಕ್ಕು ಪಾಡೊಡು. ಖಾಲಿ ನೀರು ಮಾತ್ರ ಪಾಡೊಡು. ಇತ್ತೆ ಒಂದೇನು ಒಂಚೂರು ಮಿಕ್ಸ್ ಮಲ್ತದಿತ್ತೆ ನೆಕ್ಕು ಉಪ್ಪು ಪಾಡ್ಗ. ಬೊಕ್ಕ ಒಂಚೂರು ಬೆಲ್ಲ ಪಾಡೊಡು. ಬೆಲ್ಲ ಪಾಡ್ನೇಡ್ದ ಹತ್ರ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಪುಳಿ ತೊಟ್ಟುಗು ಬೆಲ್ಲ ಏಪಲ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಚೂರು ಬೆಲ್ಲ ಪಾಡೊಡು. ಇತ್ತೊಂದೇನು ಮಿಕ್ಸ್ ಮಲ್ತದು ಇತ್ತೆ ಕೊದ್ದೆರೆ ಬುಡ್ಕ ಬಾಯಿ ಮುಚ್ಚೋಡು. ಒಂಜಿ 5 ನಿಮಿಷೋಡು ಕೊದ್ದಿಣುಂದು ತೂಲ ರೆಡಿ ಆಂಡ್. ಉಂದು ಬೇಗ ಆಪುಂಡು ನಿಕಲ್ನ 10 ನಿಮಿಷೋಡು ಸಾರು ರೆಡಿ ಆಪುಂಡು. ಉಂದಕ್ಕೆ ಕೊತ್ತಂಬರಿ ಸೊಪ್ಪುಡು ಅಲಂಕರಿಸಗ ಸಾರು ರೆಡಿ ಆಂಡ್. ಫ್ರೆಂಡ್ಸ್ ಮಲ್ತು ತೂಲೆ ಭಾರಿ ಟೇಸ್ಟಿ ಆಪುಂಡು, ಭಾರಿ ರುಚಿ ಆಪುಂಡು, ಬೇಗಲ ಆಪುಂಡು. ನಿಕ್ಲೆಗ್ ಎಂಚ ಆಂಡುಂದು ಪನ್ಲೆ ಎಂಕ್. ಎನ್ನ ಚಾನೆಲ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. Thank you.